നിങ്ങളെല്ലാം എങ്ങനെ ഉള്ളാറ് ഓ അല്ലെ കുടിയേരിക്കേ എന്റെ മൊയ്ത്തിൽ പണ്ടര് ഈ ಬಣ್ಣಗ ಕಾಮಿಡಿ ಮಲ್ಪೋಡು ഞാൻ ಅಲ್ತರ್ದಿದ್ದೆ ಬಿಟ್ಟು ಕಾಮಿಡಿ ಮಲ್ತಂಡ ಆವ ಅತ್ತೆ ಗ್ರಾನೈಟ್ ಮತ್ತೊಂದು ಕಾಮಿಡಿ ಮಲ್ತನ ಕಾರು ಪೂರ್ಣ ಕಾರ್ ಬೋಲಿ ಅಂದ ಅತ್ತೆ ಎಂಚ ಇದು ಕಾಮಿಡಿ ಕಾಮಿಡಿ ಬಂದ್ರೆ ಈತಿನೇಟ ಅರ್ಥ ಆದಿ ನಾನು ಕಾಮಿಡಿ ಆರ್ಟಿಸ್ಟ್ ಅಂದು ಈ ಕಾಮಿಡಿ ಮಲ್ಪಲೆ ಬಂದ ಎಂಚ ಒಂದು ಕಾಮಿಡಿಯಾ ಕಾಮಿಡಿ ಅಂಚತ್ ಕಾಮಿಡಿ ಎಂಚ ಅಂದಕೇಂಡ ನಮ್ಮ ಪಾತಿರೊಂದೇ ಪೋಪ ಅವೇ ಹಾಸ್ಯ ಇತ್ತಕಡೆ ಪಂಚಾಯತ್ ಅಧ್ಯಕ್ಷರಾಯಿನ ಅಕಲ್ ಪಾತ್ರನಲ್ಲಿ ಹಾಸ್ಯ ಅಂಡ ಅರ್ನ ಸೊರೋಟವು ಏರ್ ತಗ್ಗಿ ಚಂದ ಆರು ಆರ್ಡರ್ ಕೊಡ್ಲೆಕ್ಕ ಫಟ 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 ಎಂಕಲ್ ಮಾತ್ರ ಗ್ಯಾಪ್ ಕೊಡ್ದು ತಿಳಿಪು ಜನ ಫಾಡಂಚಿ ಅಂಚ ఆయన మేనేజ్ ಮಾಡ್ತಾನೆ పోపునొత్తండే ఇదిన హాస్యದ ಆಲಜ್ಜಿ ಹಾಸ್ಯ ಆವಡುಂದಾಂಡ ಎಡ್ಡೆ ಮನಸ್ಸು ಕೊಡ್ದು ಯಾಕಂದ್ಕೇಂಡ ಯಾನ್ ಪಾತಿರದು ನಿಕಲ್ನ ಮೋನೆಡ್ ತೆಲಿಕೆ ಬತ್ತನಿಂದಾಂಡ ಅವೇ ಹಾಸ್ಯ ಐಡ್ದು ಮಿತ್ತ ಹಾಸ್ಯ ಇಜ್ಜಿ ನಿಜವಾದ ಎಂಜಿನ ಅಂದ್ಕೇಂಡ ನಮ್ಮ ಇಲ್ಲಲ್ಲಿ ಕಂಡನ ಬಿಡ್ದು ಜೋಕ್ಲು ಒಟ್ಟುಕೊಳ್ಳುದು ನಮ್ಮ ಪಾತಿರವತ್ತೆ ಅವಳ ಹಾಸ್ಯ ಉಂಡು ಜೋಕ್ಲು ಅಮ್ಮೆರಿಗೆ ದಾದಾಂಡ ಮಕ್ಕರ ಮಲ್ತಿರಂದಾಂಡ ಅವಳ ಹಾಸ್ಯನೇ ಅಮ್ಮೆ ಜೋಕ್ಲೆ ಮಕ್ಕರ ಮಲ್ತಿರಂದಾಂಡ ಅವಳ ಹಾಸ್ಯನೇ ಅಣ್ಣ ಇಂಚ ಅಂದ್ಕೇಂಡ ಆಯ್ತಾ ನಡುಟು ನಮ್ಮ ಖುಷಿ ಬಂತು ನಾವು ಬೇತೇನೆ ಒಪ್ಪುಂಡು ಅವು ಐಕ ಸೇರ್ನಾಗ ಮಾತ್ರ ಆಸ್ತಿ ಆಪುನ ತಂದೆ ಅಮ್ಮೆ ಬೆಚ್ಚೋಡು ಇಲ್ಲ ಬತ್ತ ಕುಲ್ಲಾಗ ಮಗಳ ಆಚರಣೆ ರಪ್ಪ ಬಂದ್ಬಿಜರ ಅಂಚನೆ ನಿಜವಾದ ಇಂಚ ಅಂದ್ಕೇಂಡ ಹಾಸ್ಯ ನಮ್ಮ ಮಲ್ಪುನಿ ನಮ್ಮ ಪಾತಿರೊಂದು ಪೋಪುನಿ ಮಾತ್ರ ಐಕೆ ಹಾಸ್ಯ ಅಂದ್ ಬಂದ್ಪೇರೆ ಬೊಕ್ಕಂಗಿನ ಅಂದ್ಕೇಂಡ ಎನ್ನ ತೆಲಿಕೆ ಯಾನ ತೆಲಿಪುನಿ ಬೇರೋಗತ್ತು ಅಕಲ್ ತೆಲಿಪುನಿ ಬೇರೋಗು ಯಾನು ಬೇರೆ ಗೊತ್ತು ಎಲ್ಲ ಮೋನಿನಿ ಅಂಚನೆ ದಾದನೆ ನಮ್ಮೆರ ಒಪ್ಪದಣ ಸಾವು ಹೆಂಗ ಗೊತ್ತಚ್ಚಿ ಅಂಚಾದ ಎಲ್ಲ ಮೋನೆ ತುನಗ ಮಾತ್ರೆಗಳ ತೆಲಿಕೆ ಬರ್ಕೊಂಡು ಎಂದಾಯಕ ಉದಾಹರಣೆಗೆ ಬಂದ್ಪೇಂದ್ ಬಂಡ ಎನ್ನ ಈ ತರಕ್ ಯಾಪನೋ 20-25 ವರ್ಷದ ದುಂಬು ನಮ್ಮ ಕುಡ್ಲಾಡ್ ಈ ಕುಜಾಲ ದೀಪನಂಚಿನ ಪಿನ್ ಮಲ್ಪನಂಚಿನ ಒಂದು ಸಂಸ್ಥೆ ಬತ್ತಿತ್ತಂಡೆ ಅವು ಇತ್ತೆಗಳ ಉಂಡು ಆ ಸಂಸ್ಥೆದಾಗ್ಲು ಕುಜಾಲ್ ದೀಪ ಎಂದು ಬಂದಿರಿ ಹೆಂಗ ಕುಜಾಲ್ ಬೋದು ಸಾಧಾರಣ ಪುದರ್ದೀತಿಜದ ಬೊಕ್ಕ ಪುದರ್ದೀತಿಜ ನಾಟಕ ಏರ್ ತೂತರ ಗೊತ್ತುಜ್ಜಿ ಆ ನಾಟಕ ಕೊಡ್ದು ಬೊಕ್ಕನೆ ಎನ್ನ ಕುಜಾಲ್ ಪೋದ ಬಂಡ ವೈಟ್ ಪಾಡು ಬೊಕ್ಕ ಎನ್ನ ಅಮ್ಮೆರ್ನೇ ತರೇಟು ಕುಜಾಲಿಜ್ಜಿ ಪಂಡ ತರೇಟು ಕುಜಾಲಿಜ್ಜಿ ಅನ್ನಕ್ಲೆ ಎನ್ನ ಅಮ್ಮೆ ಎಂದತ್ತು ಎನ್ನ ಅಮ್ಮೆರ್ನ ತರೆ ಕುಜಾಲಿಜ್ಜ ಪಂಡ ಹಂಚಾದ ಆರ ಮೇಲ್ನ ತೂಪುನಿ ಮಾರೇನೆ ಸಾವು ಹಂಚ ಎನ್ನ ಅಮ್ಮೆರ್ನ ತರೆ ಕುಜಾಲ ಇಚ್ಛಾನೆ ಹಂಚಾದ ಈ ಕುಜಾಲ ಪೋನಗ ಪಿನ್ ಮಲ್ಪರೆ ಅಂದ್ರೆ ಹೆಂಗ ಅವಕಾಶ ಬರ್ತಂದ್ರೆ ಹೆಂಗ ಪೇಮೆಂಟ್ 1 ಲಕ್ಷ ರೂಪಾಯಿ ಕೊರ್ಪೆ ಬಂದಿರಿ ಆ ಸಂಸ್ಥೆ 1 ಲಕ್ಷ ರೂಪಾಯಿ ಪೇಮೆಂಟ್ ಒಕ್ಕ ಕುಜಲ್ ಪಿನ್ ಮಲ್ಪ ಅಡ್ವರ್ಟೈಸ್ಮೆಂಟ್ ಟಿವಿ ಮಾತಾ ಹೀರೆ ಫೋಟೋ ಬರ್ಪಾರ ಒಂದು ಅಪ್ಪ ಜ್ಞಾನ ಪಂಡೆ ಎಂಕ್ ಬಿಡ್ಚಿ ಎನ್ನ ಒರಿಜಿನಲ್ ಯಾವ ಕೇಂಡ ನೆಕ್ ಪಿನ್ ಮಲ್ತನೆ ಯಾನ್ ಎಲ್ಲೆರ್ದು ಬಕ್ಕ ಎನ್ನ ಮುಸುಂಟು ಬೇತ ತೋಚು ಅಪ್ಪಗೆ ಹೆಂಗ ತಾಗುನಕಲ್ಲ ತಾಗುಜೀರ ದಾಯ ಯಾನ್ ಪಂಡೆ ಎಂದು ಪಂಡ ಪಿನ್ ಮಲ್ತಿ ಬೆಟ್ಟಿಗೆ ಎಂಕಲ್ನ ರೂಪ ಬದಲಾಪ ಐಡ್ದು ಬೊಕ್ಕ ಹೆಂಗಿನ ಅಂದಕೇಂಡ ಕೆಲವು ಅಪಗಮತ ಪಣಂತೇರು ಅವು ಮೀನಗ ಮತ ಉಪದ್ರಾಪುಡು ಅವು ಕೆಮಿಕಲ್ ಅವು ಪಾಡುವೇರು ಒಂದು ಪಾಡುವೇರು ಯಾನ್ ಬಂಡೆ ನಿನ್ನ 1 ಲಕ್ಷ ರೂಪಾಯಿಲ ಬಡ್ಚಿ ಹೆಂಗ ನಿನ್ನ ಕುಜಲ್ನ ಬಡ್ಚಿ ನಿನ್ನ ಪಬ್ಲಿಸಿಟಿಲ ಬಡ್ಚಿ ಅಣ್ಣ ಯಾನ ಅಪ್ಪಗ ಪಬ್ಲಿಸಿಟಿ ಏತು ಬಡ್ಚಿಂದು ಬಂತೇನ ಇತ್ತೆ ಯಾನ 5 ಡಬಲ್ ಪಬ್ಲಿಸಿಟಿ ಉಳ್ಳೆ ಒಂಜೆನ್ನ ಕೂಲಿದ ಗ್ಯಾಪ್ ಮಾತೆರ್ಲ ಬಂತೇರು ಅರಂದನ್ನ ನಾಕು ಯಾನು ಯಾಪಲ ಬಾಯಿ ಮುಚ್ಚಿದಿನ ಫೋಟೋ ಏರೆಗ್ಲಾ ಬಿಡ್ಚಿ ಯಾನ ಸೈತಲ್ಲ ಅಂಚಲೆ ಪುಡ ಪುಂಡ ಮನುಷ್ಯರು ಮಾತೆರ್ಲ ಎನ್ನ ಆಚೆ ಪಡಪು ನೆಂಚಿನ ಅಂದಕೇಂಡ ಅರವಿಂದ್ ಬೋಳಾರ್ ನ್ಯಾಚುರಲ್ ಅದು ತೆಲಿಕೆದ ಮೋನೆ ಬೋಡು ಈ ತೆಲಿಕೆದ ಮೋನೆಗೆ ಎಂಡ ಏತೋ ಡಾಕ್ಟರ್ ನಕ್ಲು ಕೂಲಿ ದಾಲ್ಪ ಪೋನಾಗ ಅರವಿಂದ್ ಕೂಲಿ ಜಿಂಜ ಗ್ಯಾಪ ಒಂದು ನುಂಚೂರು ವೈರ್ ಪಾಡಗನಿ ಇನಿ ಮುಟ್ಟ ವೈರ್ ಪಾಡ್ ಪಾದಿಜ್ಜಿ ಅವಳ ಎಂಕ್ ಪ್ಲಸ್ ದಯಗನ್ಗೆಂಡ ಎನ್ನ ಮೋನೆ ಬುಡಿಯರ ಜನಕ್ಲಿಗೆ ಆಚೆ ಉಂಡು ಎನ್ನ ಕೂಲಿ ಮೂಲೆ ಪಡ್ದಾನೆ ಹಾಪುಡು ದಯಗನ್ಗೆಂಡ ಕೂಲಿ ಗ್ಯಾಪ್ ಆಯ್ಪೆಟ್ಟಿಗೆ ನಡುಟ್ಟು ಕೂಲಿ ಬೇತೆ ದಿಯರ ಆಪುಜಿಗೆ ಐಕು ವೈರ್ ಪಾಡ್ ನಿಂಗೆ ಬಂದ್ಪೇರು ಅಂಚಾದ ಎನ್ನ ಎಂಚಿನ ಹಾಸ್ಯ ಇತ್ತನಲ್ಲ ಈ ಮೋನೆಡ್ ಮಾತ್ರ ತಂದೆ ಹಾಸ್ಯ ಮಲ್ಪುನತ್ತು ಹಾಸ್ಯ ಆ ಒಂದು ಪೋಪುನಿ